ಹರೇ ಕೃಷ್ಣ ಶುಭ ದಿನ ಮಾಡ್ತಾರೆ ಕ್ಲೈಂಟ್ಸ್ ಎಲ್ಲರೂ ಪೂರ ಕೋಡೆ ಬ್ಲಾಕ್ ಪಾಡಿ ಅಂತ ಇಂತು ನಿಕ್ಲು ಮಾತೆರೆಗ್ಲ ಮಸ್ತ್ ಖುಷಿ ಆಂಡು ವೀಡಿಯೋ ಪಾಡ್ನತ್ತಿದ್ದು ಮಸ್ತ್ ಜನ ಕಮೆಂಟ್ ಮಾಡ್ತಾರೆ ನಿಕ್ಲ ಕಮೆಂಟ್ ಇತ್ತು ಇಂಕ್ ಮಸ್ತ್ ಖುಷಿ ಆಂಡು ನಿಕ್ಲೆಡ್ ಒಂದು ವಿಷಯ ಪಂಡ್ರತ್ತಂಡು ಆ್ಯಕ್ಚುಲಿ ನಾನು ಇತ್ತೆ ಮಲ್ತಂದುಲ್ಲತ್ತೆ ವೀಡಿಯೋ ಆ ಮೊಬೈಲ್ ಇಡ್ಲ ಅವು ನಾನು ಕೋಡೆದ ವೀಡಿಯೋ ಅಪ್ಲೋಡ್ ಮಾಡ್ತಿದ್ದು ಒಂದು ವಾರ ಕರೀನು ಅವು ಅಪ್ಲೋಡ್ ಆಯ್ನಿ ಕೋಡೆ ಅಂಡ್ ಈ ಮೊಬೈಲ್ಡ್ ನೆಟ್ವರ್ಕ್ ಪ್ರಾಬ್ಲಮ ಅಥವಾ ಅದಂದು ಗೊತ್ತಿಜಿ ಬಟ್ ಸದ್ಯ ಐತಿ ಈ ಮೊಬೈಲ್ ಉಂಡತ ನೆಟ್ಟೆ ಮಲ್ಪುನಂದುಲ್ಲ ನಾನು ಹೊಸದು ಎತ್ಕೊರ್ಬೇಕಂತೀರಿ ಅದು ಎತ್ಕೊರ್ಬೇಕ ಮಲ್ಪನೆ ಡೈಲಿ ಹತ್ತೆಂಟ ಚೂರು ನಿಕ್ಲ ಅಡ್ಜಸ್ಟ್ ಮಲ್ತವೆ ನೋಡು ಓಕೆ ನಮ್ದು ಅದಕ್ಕೆ ಪಣ್ಣ ನಾನು ವೀಡಿಯೋ ಮೂರನೇ ಪೂರ ಮಲ್ತಿತ್ತಿನ ಅಂಚನೆ ಉಂಡು ನೆಟ್ಟು ಅಪ್ಲೋಡ್ ಆಪ್ನ ಲೇಟ್ ಆಯ್ತು ಅಂಚದು ವೀಡಿಯೋ ಪಾಡೋದೆಲ್ಲ ಲೇಟ್ ಹಾಕ್ಕೊಂಡು ಸೊ ಅಂಚದ ನಿಕ್ಲು ದಾಲೆ ಎಣ್ಣೆರ ಬಲ್ಲಿ ದಾಲೆ ಇನ್ನೂ ಜರಿಂದೆಲ್ಲ ಗೊತ್ತುಂಡು ಇಂಕ್ ಕೋಡೆದ ಎಷ್ಟು ಜನ ಕಮೆಂಟ್ ಮಾಡಿದರು ರಪ್ಪ ಎತ್ತು ನ್ಯೂಸ್ ಆಂಡು ಮಸ್ತ್ ಖುಷಿ ಆಂಡು ಇಂಕ್ ಅದಕ್ಕೆಲ್ಲ ಕಮೆಂಟ್ ಪೂರ ತೂದು ಅಂಚನೆ ಸಪೋರ್ಟ್ ಮಾಡ್ಕೊಂಡಿಕ್ಲೆ ಅಂಚನೆ ಮಾತಿರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಈಗ ಹೊಸ ವರ್ಷ ನಿಕ್ಲೆ ಮಾತಿರೆಗ್ಲ ಎಡ್ಡೆ ಅವಾರ್ಡ್ ಓಕೆ ಅಪ್ಪ ನೆಕ್ಸ್ಟ್ ನನ್ನ ವೀಡಿಯೋ ಕಂಟಿನ್ಯೂ ಹಾಕ್ಕೊಂಡು ನೆಕ್ಸ್ಟ್ ವ್ಲಾಗ್ ಕಂಟಿನ್ಯೂ ಹಾಕ್ಕೊಂಡು ತೂಲೆ ಮಾಡ್ತಿರಲ್ಲ ಇಂಚನೆ ಸಪೋರ್ಟ್ ಮಾಡ್ಕೊಂಡಿಕ್ಲೆ ಆಯ್ನಾಯ್ತು ವೀಡಿಯೋ ಪಾಡ್ರೆ ಟ್ರೈ ಮಲ್ಪೆ ಪಾಡೊಂದಿಪ್ಪೆ ನಾನು ಪಾಡುವೆ ಬಟ್ ಮೊಬೈಲ್ ಅಪ್ಲೋಡ್ ಆಪ್ನ ಲೇಟ್ ಇನ್ನಿಲ್ಲ ಆಪುಂಡು ನಿಜ ಗೊತ್ತು ಜಿನ್ಯಾಯ್ಸಿನ ನಾನು ಎಲ್ಲ ಅಪ್ಲೋಡ್ ಆಂಡು ಸೊ ಅಂಚಲ್ಲಿ ಗೊತ್ತು ವೇಪ ಅಪ್ಲೋಡ್ ಆಪುಂಡು ಅಪ್ಪಗೆ ನಾನು ಪಾಡ್ದು ಬಿಡ್ಪೆ ಓಕೆನಾ ಓಕೆ ಅಂಚನೆ ಮಾತ್ರೆಗ್ಲೆ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಮೋಕೆಡು ಮಸ್ತ್ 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 ಖುಷಿ ಆಂಡೆ ಇಂಕ್ ಓಕೆ ಫುಲ್ಲಾಗುತ್ತು ಇಲ್ಲಿ ಹರೇ ಕೃಷ್ಣ ಶುಭ ದಿನ ಮಾತ್ರೆಗ್ಲ ಇನ್ನು ಸಂಡೆ ಕೋಡೆಂಕ್ಲು ಬತ್ತು ಜಿಪ್ಪುನಾಗ ಉಂಡತ್ತ ಒಂಜಿ 16 ಗಂಟೆ ಆಗ್ತೀನಿ ಕೃಷ್ಣನ ರಾತ್ರಿ ಚೂರು ಚೊರೆಲ್ಲ ಇತ್ತಾನೆ ಅಂಚ ಲೇಟ್ ಆಂಡು ನನ್ನ ಪರಡತ್ತು 9 ಗಂಟೆ ಆಂಡು ಲಕ್ಕನಾಗ ಚೂರು ಲೇಟ್ ಆಂಡಿನಿ ಅಂಚಾದ ಕಾಂಡೆ ತಿಂಡಿ ಪುಂಡಿ ಒಕ್ಕ ಅತ್ತಿಗೆ ಬರ್ಪೇರು ಪಪ್ಪೆ ಅತ್ತಿಗೆ ಅಂಚ ಸೇಮೆ ದಡ್ಡೆಲ್ಲ ಚಿಕನ್ ಸಾರ್ನ ಮಲ್ಪುಗ ಅಂದಿಲ್ಲ ನಾನು ಸೇಮೆ ದಡ್ಡೆ ಇದು ಅರಿ ಇತ್ತ ಪಾಂಡ ಅವು ಬೊದ್ದುಲು ಜತ ಆಯ್ಕೆ ಚೂರು ಬೆಚ್ಚನೆ ಹಿಡು ಪಾಡೋದಿಲ್ಲ ಬೆಚ್ಚನೆ ಹಿಡು ಪಾಂಡ ಬೇಗ ಬೊದ್ದುಲುಂಡು ಬೊದ್ದುಲುಂಡ ಸೇವೆಗಡ್ಡೆ ಬೇಗ ಮನ್ಪು ಲೈಕ್ ಅದಕ್ಕೆ ಪಂಡ ಕತ್ತಲಿಕ್ಕೆ ಒಂಜಿ ಫಂಕ್ಷನ್ ಉಪಾಯರು ಉಂಡಿನಿ ನನ್ನ ಫಂಕ್ಷನ್ ಫುಲ್ ಸ್ಟಾರ್ಟ್ ಜನವರಿ ಫೆಬ್ರವರಿ ಫುಲ್ ಮೇರೆ ಕ್ಯಾಲೆಂಡರ್ ಫುಲ್ ಲೀಸ್ಟೇ ಉಂಡು ಮದಿಮೆ ಇಲ್ಲು ಕೇಳು ಅವು ಉಂಡು ಅಂಚೆನಿ ಬೈಯಕ್ಕೆ ಒಂದು ಫಂಕ್ಷನ್ ಉಪಾಯರು ಉಂಡು ಫಂಕ್ಷನ್ ಪಂಡ ಬಾಳೆ ತೊಟ್ಟಿಲ್ಲ ಬರ್ತಡೇಗ್ಲ ಅಂಚಾದ ನನ್ನ ಚಿಕನ್ ಗಜ್ಪು ಪೂರ ಆವಡಾತಿ ಬೇಲೆ ಪೂರ ಆವಡಾತಿದ್ದು ಹಾಲಾತಿಜಿ ಕೃಷ್ಣ ಯೋಗಿ ತಕ್ಕನವಲುಲ್ಲೆ ನಾನು ಇತ್ತ ಗಾಡಿ ತಿಂಡಿ ಕೊನ ಒಡೈಟೆಗೆ ಬರ್ಪೇನ ಗೊತ್ತುಜ್ಜಿ ಅಂಚ ಒಂದೊಂದೆ ಬೇಲೆ ಹತ್ತಂಡೆ ಅಣ್ಣ ಪೂರ ಆವಡಾತಿ ಮಾಮಿಗೂ ಗೊತ್ತುಜಿತ್ತೆ ಅತ್ತಿಗೆ ಬರೋಂದುಲ್ಲೇರಿಂದ ಅಂಡ ಆರೆಗೂ ಬೇಲೆ ಪೊಪ್ಪರತ್ತ ರಜೆ ತಿಕ್ಕುಜಾರೆಗೂ ಅತ್ತಿಗೆ ರಜೆ ಕ್ರಿಸ್ಮಸ್ಗೆ 2 ದಿನ ಕೊಡ್ತಿರಿಗೆ ಅಂಚದು ಪುಕೆಟ್ಟು ಅಲದಿರುಜಿ ಯಾನಿಕ್ಲೆಗೆ ನಾನು ಚಾ ಪರ್ದು ಬೊಕ್ಕ ತಿಕ್ಕುವೆ ಸರಿನಾ ಮತ್ತೆ ಬೇಲೆ ಪೂರ ಅದು ಬೊಕ್ಕ ತಿಕ್ಕುವೆ ಬಪ್ಪಂಗಾಯ್ತೀನಿ ಒಂದಿಲ್ಲ ನೀರು ಮುದಲೇ ಕತ್ತಲೆ ತೋಚುಂಡು ಆ ಮೊಬೈಲ್ ದಂಡ ಅಡಿಗೆರ ಮುಡು ಬೊಲ್ದು ತೋಚು ನಿತ್ತಂಡು ನೆಟ್ಸಲೆ ಕಪ್ಪ ತೋಚು ನಂಡು ಪುಗೆಲ್ಲ ಉಂಡತ ಅಂಚ ಅದು ಕಾಂಡೆ ಬಜ್ಜಿಗೆ ಬಪ್ಪಂಗಾಯ್ತಿಂಡೆ ಇದ್ದೆ ಜೋಕ್ಲೆಲ್ಲ ಮಸ್ತ್ ಎಡ್ಡೆ ಪುರಿಕು ಪೂರ ಎಡ್ಡೆ ಮನ್ಪೇರು ಆತ ಚಾಪದ್ದು ಪೂರ ಹಾಂಡು 10 ಗಂಟೆಗೆ ಕುಡೋರು ಉಂಪುನಕ್ಲು ಎನ್ನವೇ ಆಗ್ತಿತ್ತು ನನ್ನ ಲೇಟ್ ಆಂಡೆ ಚಳಿಲ ಕೊಡೆ ಸ್ಕೂಟಿಡು ಪೋನಾಗ ಚಳಿ ಇಟ್ಟು ಕುಂಬಾರು ಒಂದಿತ್ತೆ ಅವಳು ಆಗ್ತದೆ ಅದ ಚಳಿ ಸ್ವೆಟರ್ ಹಾಂಡೆಲ್ಲ ಕೊನೊತ್ವೆ ಅಂದಾಂಡೆ ಆತು ಚಳಿ ಕೊಡೆ ಮತ್ತೆ ಸೊಪ್ಪುದ ಪಲ್ಯ ಮಾಡಿತ್ತು ಒಂದಿಲ್ಲ ಬೇರೆ ಕೊಡೆ ತರಕಾರಿ ಕೂಡ ಕರಸ್ತಾರ ಅಂತ ಸೊಪ್ಪು ಕನ್ನ ಬಿಡ್ತಾರೆ అయినా అదప్పరైన ఉంటే పొట్టుకోడు అయినా చికెన్ బరోడాకి చికెన్ తగ్గిపోడు ఖడ్యం అనుకోడు 5 గంటలకు పారండు ఇది ఫుల్ బిజీ ಆಗಿ ಇಂತ ಒತ್ತಿ ಇತ್ತು ಉಂಡತ್ತೆ ಏರಾಂಡ ವೀಡಿಯೋ ಬಂತಾರೆ ಒಂದು ಅನ್ನಬೋದು ಒತ್ತಿಗೆ ಬಂಗ ಹಾಕೋದು ಇಂಥ ಅಡಿಗೆಲ್ಲ ಮಲ್ತಾ ನೋಡು ವಿಡಿಯೋ ಎಲ್ಲ ಮಲ್ಕೊಡು ಪೂರ ಒತ್ತಿ ಆಗಲ್ಲ ಅಂತ ಸೊಪ್ಪು ರಾಯ್ಕೊಂಡು like up you
ದೋಸೆ ಮಲ್ತು ಕೊರಟಿಗೆ ಈ ಅಡಿ ಕಾಣತ್ತೆ ಒಂದು ಉಪ್ಪು ದಾರಿ ಉನ್ನತ್ತು ಅವ್ರ ಐಸ್ದೇನಿ ಹೆಂಗೆ ಸೇಮೆದಟ್ಟಿ ದೇವಸ್ಥಾನಕ್ಕೆ ದೊಡ್ಡ ಮರಡು ದೋಸೆಗೆ ಈ ಅರಿ ಹತ್ತು ದೋಸೆಗೆ ಬೊಕ್ಕ ಮಲ್ತು ಕೊರ್ಬಿತ್ತೆ ಪುಂಡಿತೀನಿ ಬೊಕ್ಕ ದೋಸೆ ಮಲ್ತು ಕೊರ್ಪೆ ಉಂದಾರಿ ಹತ್ತು ಬಾಬಾ ಓ ದೇವ್ರೆ ಒಂದು ಹತ್ತು ಬ್ಯಾರಿ ಐದು ನುಪ್ಪುದಾರಿ ಅಯ್ಯೋ ಹೆಂಗ್ ಗೊತ್ತುಜಿ ಕೃಷ್ಣೆ ಅಂತಿಂತು ಸಮಾಧಾನ ಆದ ಮತ್ತೆ ಪುಂಡಿಲ ಮತ್ತೆ ಚಾ ಮಲ್ತು ಕೊರ್ರ ಪಂಡೆ ಚಾಲ ఒక తారైద పేరు వరత్త గుట్టాను ఆ బోర్డు ಹೊರಕೆನಾಗ ಬರ್ಚಿ ಮಂಡೆ ಕೂಡ ಬೋರ್ಡು ಪಂಡೆ ಕೂಡ ಒಂಜಿ ತಾರೆ ಅರ್ಥ ಕೊರ್ರಿಯೆ ಮತ್ತೆ ದೊಡ್ಡ ನೊಟ್ಟುಗ್ಲ ಡೈ ಮಲ್ತು ಇಲ್ಲಿ ದಂಡು ಬೇಯ್ತು ನಂಚೆ ಹಿರೇ ಪಾಡೆ ಸೊಪ್ಪುದ ಬೇಯ್ತದೆ ಚೂರು ತಾರಾಯಿ ಪಂಡ ತಾರಾಯಿ ಪೇರೆ ಒಂದುಲ್ಲೆ ನಾನು ತಾರೈದ ಪೇರ್ದೆ ಕೊಡ್ಯಾನು ಬಾಯ್ಲರ್ ಕಂಡ್ರ ಪಂಡ ಮಾಮಿಗೆ ಬಾಯ್ಲರ್ ತಿಂಡ್ರ ಅಪ್ಪುನಾರೆ ಗಟ್ಟಿ ಕೋರಿ ತಿನ್ಯಾರ ಅಪ್ಪು ಚಂಚ ಬಾಯ್ಲರ್ ಗಂಡ ಚೂರು ತಾರೈದ ಪೇರ್ ಪಂಡ ಟೇಸ್ಟ್ ಹಾಕೊಂಡು ಕಜಿಪ್ಪು ನನಗೆ ಶೇರ್ ಮಲ್ಪೆ ಒಂಚೂರು ಟೇಸ್ಟಿ ಅದೆಂಚ ಕಜಿಪ್ಪು ಮಲ್ಪುಲಿಂದ ರೆಡ್ಡು ಇಂಗ್ರೀಡಿಯೆಂಟ್ಸ್ ಉಂಟು ಐನು ಪಾಂಡ ಕಜಿಪ್ಪು ಮಸ್ತ್ ಟೇಸ್ಟ್ ಹಾಕೊಂಡು ಬಾಯ್ಲರ್ದ ತಾರೈರ ಚೂರು ಜಾಸ್ತಿ ಪಾಡೋಡು ಮಸ್ತ್ ಪುಳಿ ಮುಂಚಿಡತ್ತೆ ಮಲ್ಪುನ ಚೂರು ತಾರೈ ಜಾಸ್ತಿ ಪಾಡ್ದು ಅದಕ್ಕೆ ಮಣ್ಣ ಸೇಮದಡ್ಡೆ ಗಳಿ ಪಾಡ್ದತಾ ಅಂಚದ ಅಡ್ಡೆಗ್ಲ ಕಜಿಪಾವುಡು ಎಲ್ಲ ಬೇಲೆಗ್ಲ ಉಳ್ಳೇರು ಸೊ ಅಂಚದು ಮತ್ತೆ ಫಸ್ಟ್ ಟೈಮ್ ತಾರೈ ಪೂರ ಪೇರಿದು ಕಜಿಪ್ಪದ ಸಾಮಾನು ಪುನಾಗ ನಿಕ್ಲಿಗೆ ವಿಡಿಯೋ ಮಲ್ತು ತೋಜು ನಾನು ನಲ್ಪ ಮುಂಚೆ ಪಾಡ್ದೆ ಐನು ಕುದ್ದೆ ಮುಂಚೆ ಪಾಡ್ದೆ 2 kg ನಲ್ಪ ಮುಂಚೆ ಉದ್ದ ಮುಂಚೆ ಒಂದು ಐನು ಕುದ್ದೆ ಮುಂಚೆ ಐನು ಫ್ರೈ ಮಾಡ್ಕೊಂಡ ಅಂಚನೆ ಕೊತ್ತಂಬರಿ ಎನ್ನ ಕೈಟ್ 2 ಪುಂಡಿ 2 kg ಪಾಡೊಂದು ಇಪ್ಪು ನಾನು 2 ಪುಂಡಿ ಕೊತ್ತಂಬರಿ ಬೇಕನ್ವೆ 2 ಚೂರು ಜಾಸ್ತಿ ಅದೇ ಒಕ್ಕ ನೆಕ್ಸ್ಟ್ ಜೀರಿಗೆ ಪಾಡಕ ಜೀರಿಗೆಲ್ಲ ಅತ್ತೆ ಕೊಡಿ ಕೈಟ್ ಒಂದು 2 ಚಿಮಟಿ ನಿಂಚ ಕೊಡಿ ಕೈಟ್ 2 ಚಿಮಟಿ ಪಾಡುವೆ 2 kgಗೆ ನಾನು ಮಸ್ತ್ ಸಲ ಶೇರ್ ಮಲ್ದ ಅಪ್ಪಗ ಪೂರ 2 ಚಿಮಟಿ ಅವು ಚೂರು ಮೆತ್ತೆ ಫ್ರೈ ಮಾಡ್ಕೊಂಡ ಅಂಚನೆ ದಾಲ್ಚಿನಿ ಒಂದು ಚಕ್ಕೆ ಬೊಕ್ಕ ನುಂಜಿ ಪೂ ತಿಕ್ಕೊಂಡು ಅಥವಾ ಚಕ್ಕೆ ಲವಂಗ ದೊಡ್ಡವು ಬೊಕ್ಕ ರಡ್ಡೆಡ್ದು ಮೂಜಿ ಏಲಕ್ಕಿ ಆಯ್ತು ಬೊಕ್ಕ ಯಾನು ಇಂಗ್ರೀಡಿಯೆಂಟ್ಸ್ ಪಂಡೆ ಅಥವಾ ಒಂದು ರಡ್ಡೆನ್ ಪಂಡ ಟೇಸ್ಟ್ ಆಗ್ನು ಕಜಿಪ್ಪು ಒಂಜಿ ಉಂದು ತುಳಿ ಗಸಗಸೆ ಪನ್ಪಿರು ನೆನ್ನು ಪಾಂಡ ಕೂರ್ದ ಕಜಿಪ್ಪು ಟೇಸ್ಟ್ ಆಗ್ನು ಒಂಜಿ ಕೈಟೆ ಒಂಜಿ ಇತ್ತಿತ್ತು ಪಾಡೆ ಒಂಜಿ 4 ಚಮಚ ನೆಕ್ಸ್ಟ್ ನಾನು ಒಂದು ಗೋಡಂಬಿ ಪಾಡ್ನಾತ ಟೇಸ್ಟ್ ಜಾಸ್ತಿ ಚಿಕನ್ ಕಜಿಪ್ಪು ಅವಳ ತಾರೈ ಕೂಡ ಜಾಸ್ತಿ ಪಾಡ್ದು ಮನ್ಸು ಪಾಡೋದು ಆ ರೀತಿ ಇಷ್ಟ ಬೊಕ್ಕ ಲವಂಗ ಮುಚ್ಚಿ ಪಾಡ್ಲೆ ಮೂಜಂತ ಲವಂಗ ಖಾಲಿ ಹತ್ತಲು ಅಂತ ಅದು ಪಾಡ್ದಿದ್ದಾನು ಏನು ಪಾಡ್ದು ಚೂರು ಕೆಂಪನೆಟ್ಟು ಫ್ರೈ ಆಗೋದು ನೆಕ್ಸ್ಟ್ ನಾನೊಂದು 3 ಈರುಳ್ಳಿ ಪಾಡಲ 3 ಈರುಳ್ಳಿ ಪಾಡೊಂದಿಲ್ಲ 2 kg ಮೂಜಿ ಎಲ್ಲೆಲ್ಲಿ ಅಂಡು ಒಂದು 4 ಪಾಡ್ಲೆ ಓ ನೆಕ್ಸ್ಟ್ ಚೂರು ನಾನು ಒಂದು ವರ್ಂಬ ಎಸಳು ಬೆಳ್ಳುಳ್ಳಿನ ಪಾಡೊಂದಿಲ್ಲ ಎಲ್ಲ ಆಯ್ತು ಚೂರು ಒಂದು ಗೋಲ್ಡ್ ಕಲರ್ ಬನ್ನೈತೆ ನಾನು ಫ್ರೈ ಮಾಡ್ಬೋದು ಗೋಲ್ಡ್ ಕಲರ್ ಬನ್ನೈತೆ ಫ್ರೈ ಮಾಡ್ಕೊಂತ ನೆಕ್ಸ್ಟ್ ತಾರಾಯಿ ನಾನು ಮೂಲ ಒಂಜಿ ತಾರಾಯಿ ಪಾಡೊಂದುಲ್ಲೆ ಅಂಡ ರಸ ಕಜ್ಪು ಜಾಸ್ತಿ ಅವಡತ್ತೆ ಅಂಚ ಒಂಜಿ ತಾರಾಯಿನ ಪಾಡ್ದೆ ಅದಕ್ಕೆ ಚೂರು ಎಣ್ಣೆ ಚೂರು ಮಂಜಲ್ ಪಾಡ್ದು ಫ್ರೈ ಮಲ್ಪುವ ದಾದ ಪಂಡ ಬೇವು ಸೊಪ್ಪಿತ್ತನೆ ಬೇವು ಸೊಪ್ಪುಲ ಪಾಡುಲಿ ಬಟ್ ಎಂಕಿತ್ತೆ ಮುಲ್ ಬೇವು ಸೊಪ್ಪಿಜ್ಜಿ ಎಂಕ ಅಪ್ಪಗೊಂಜಿ ಮುಲ್ ದೈತಿ ನಾವು ಇಪ್ಪನಾಗ ಏತ್ಲಾ ಬೇವು ಸೊಪ್ಪಿತ್ತನಕ್ಕೆ ಬೇವು ಸೊಪ್ಪುದ ತೂವಾರನ ಇಜ್ಜಿ ನಾನು ಈಕ್ಲ ಬೇವು ಸೊಪ್ಪು ಪಾಡ್ನಲ್ಲಿ ಇಜ್ಜಿದೆ ಅದಕ್ಕೆ ಪಂಡ ತಿಕ್ಕು ಜೊತೆ
ಅಂಚ ತಿಕ್ಕಂಡೆಲ್ಲ ವಾತು ಪರಿಮಳ ಇಪ್ಪುಜಿ ಬಟ್ ಟೇಸ್ಟ್ ಹಾಕೊಂಡು ಬಟ್ ಬೇವು ಸೊಪ್ಪು ಇತ್ತು ಪಾಡೋಲ್ಲ ನಿಕ್ಲೆ ಆಲ್ಮೋಸ್ಟ್ ನಿಕ್ಲೆ ಗೊತ್ತಿಪ್ಪುಣತ್ತೆ ಚಿಕನ್ ಕಲ್ಸಿ ಮಲ್ಪನು ಬಟ್ ಕೆಲವೇರು ಗೋಡಂಬಿ ಪೂರ ಪಾಡುಜ್ಜೇರು ಅಂಚಾದ ಪನ್ಯಾನ ಗೋಡಂಬಿ ಪೂರ ಪಾಂಡ ಮಸ್ತ್ ಟೇಸ್ಟ್ ಹಾಕೊಂಡು ಗೋಡಂಬಿಲ ಗಸಗಸೆಲ್ಲ ಪಾಂಡ ಮಸ್ತ್ ಟೇಸ್ಟಿ ಹಾಕೊಂಡು ಇತ್ತೆ ಚೂರು ಮಂಜಲ್ದ ಪುಡಿಲ ಎಣ್ಣೆಲ್ಲ ಪಾಡ್ಯ ಮತ್ತು ಮಂಜಲ್ದ ಪುಡಿ ಪಾಡುವೆ ಮಂಜಲ್ದ ಪುಡಿ ಪಾಡ್ದು ಇಂತೆ ಫ್ರೈ ಮಲ್ಪುಕ ಪಂಡ ಮಸ್ತ್ ಫ್ರೈ ಮಲ್ಪುನು ಬೊಡ್ಚಿದ ಅದಕ್ಕೆ ಪಂಡ ಆಯ್ತು ಸ್ವೀಟ್ನೆಸ್ ಪಾಯರವಲ್ಲಿ ಆತು ನಮ್ಮ ಫ್ರೈ ಮಲ್ಪೆರವಲ್ಲಿ ಕರೆ ರುಚಿಲೆಕ್ಕ ಸ್ವೀಟ್ನೆಸ್ ಇಪ್ಪುಡು ಅಪ್ಪಗನೆ ಕಜಿಪ್ಪು ಶೋಕ್ ಹಾಪುನು ಚಿಕನ್ದ ಮತ್ತೆ ಫ್ರೈ ಮಲ್ತೊಂಡು ನಾನು ತುಳಿ ಒಂದು ಇತ್ತಾಯರೆ ಆ್ಯಂಡ್ ನೆಕ್ ನಾನು ಪುಳಿ ಒಂತೆ ಪಾಡುಡು ಮುಲ್ತ ಪುಳಿ ಒಂತೆ ಮಸ್ತ್ ಪುಳಿ ಉಂಡು ಅಂಚದ ಏನೊಂಜಿ ಎಲ್ಯ ನಿಂಬೆ ಪುಳಿ ಇಪ್ಪುನತೆ ಐತಾತು ಮಲ್ಲ ಪುಳಿನ ಪಾಡುವೆ ಒಕ್ಕ ಆ ತಾರ ಇಲ್ಲ ಫ್ರೈ ಆಯ್ಬೊಕ್ಕ నేను ಮಾತೇನಿಲ್ಲ ನಾನು ಗ್ರೈಂಡ್ ಮಲ್ಪೆ ಆತೆ ಗೊತ್ತಾಂಡಂದು ಏನು ಬೆನಿಕ್ಲೆಗ್ ನೆಕ್ಸ್ಟ್ ನಾನು ಕಜ್ಪು ಮಲ್ಪನಾಗ ನಿಕ್ಲೆಗೆ ಅಂತ ಹೊಚ್ಚವೆ ತುಲೆ ಈತು ಪುಳಿ ಪಾಡೊಂದುಲ್ಲೆ ಪುಳಿ ಅಂತೆ ಕಡಿಮೆ ಇತ್ತನಂತ ಜಾಸ್ತಿ ಪುಳಿ ಪಾಡೋಲ್ಲ ಮಸ್ತ್ ಪುಳಿ ಉಂಡಾಯ್ಕೆ ಈತೆ ಪಾಡೊಂದುಲ್ಲೆ ಪೂರ ಮಿಕ್ಸ್ ಮಲ್ತೆ ನೆನ್ನೆ ಈತೇನು ಗ್ರೈಂಡ್ ಮಲ್ತು ಹಂಗ ನೆಕ್ಸ್ಟ್ ಒಗ್ಗರಣೆಗೆ ಎಣ್ಣೆಲ್ಲ ಚೂರು ನೆಯ್ಯಿಲ್ಲ ಪಾಡ್ದೆ ಮತ್ತು ಚೂರು ಸಾಸಿವೆ ಪಾಡ್ಗ ಸಾಸಿವೆ ಪುಡತ್ತಿ ಬೊಕ್ಕ ಚಕ್ಕೆ ಲವಂಗ ಬೊಕ್ಕ ಏಲಕ್ಕಿ ಫ್ಲವರ್ ಒಂದು ಪೂರ ಪಾಂಡ ಅಂಡು ನಮ್ಮ ಚಕ್ಕೆ ಲವಂಗ ಬೊಕ್ಕ ಫ್ಲವರ್ ಪೂರ ಪಾಡ್ಯ ಅಂಚನೆ ಪಲಾವಿರೆ ಚಕ್ಕೆ ಲವಂಗ ಚೂರು ಫ್ರೈ ಆಯ್ಬೇಕು ಅನ್ನಲು ಬೂಜಿ ಈರುಳ್ಳಿ ಅಂತಾನೆ ಒಂಜಿ ಟೊಮೆಟೊ ಬೋಡಿಸಿಂದ ಕಾಯಿಲ್ಲ ಅಂತಾನೆ ಎರಡು ಕಾಯಿ ಮೆಣಸು ಅವಂತೆ ಟೇಸ್ಟ್ ಕೊಡ್ಕೊಂಡು ಅಂಚದು ತುಪ್ಪ ಪೂರ ಪಾಡ್ದತ್ತ ಪರಿಮಳ ಅಂತ ಆಯ್ತು ಬರೋದು ಇಷ್ಟೇನೆ ನಾನು ಇತ್ತೇನೆ ಚೂರು ಸಾಫ್ಟ್ ಅನ್ನೈತೆ ಫ್ರೈ ಮಾಡ್ತಂಗ ಈರುಳ್ಳಿ ಪೂರ ಫ್ರೈ ಆಗಿ ಮತ್ತು ಚಿಕನ್ ಪಾಡ್ದು ಒಂಚೂರು ಮಂಜಳದ ಪುಡಿ ಉಪ್ಪು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದು ಮಿಕ್ಸ್ ಮಾಡ್ತಿದ್ದು ಒಂತೆ ಪೊತ್ತು ಬೇಯರ ಬಿಡ್ತು ಒಂದು ಬಾಯ್ಲರ್ ಹತ್ತು ಬೇಗ ಬೇಯ್ಕೊಂಡು ತೊಂತೆ ಅರ್ಧ ಬೇಂದೆ ಅವು ಅರೆಪ್ಪದ ಒಟ್ಟಿಗೆ ಬೇಯೋದು ಅಪ್ಪಗನೆ ಟೇಸ್ಟ್ ಜಾಸ್ತಿ ಫಸ್ಟಿಗೆ ಉಪ್ಪು ಪಾಡಂದ್ರೆ ಉಪ್ಪು ಪಾಡ್ದು ಮಂಜಳದ ಪುಡಿ ಪಾಡ್ದ ಆಡ್ದು ಅದೆಲ್ಲ ಆಯಿತು ಮಿಕ್ಸ್ ಮಾಡ್ಕೊಂಡ ನೆಕ್ಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನೀಟೇನು ಪಾಡ್ದು ಮಿಕ್ಸ್ ಮಾಡ್ತು ಒಂದು ಬಡ್ದು ಬೇಯರ ಬಿಡ್ಕ ಮಿಕ್ಸ್ ಮಾಡ್ಕೊಂಡು ನಾನು ಬೇಯರ ಬಿಡ್ಕೊಂಡು 5 ನಿಮಿಷ ಹೋಗ್ತಿದ್ದೆ ಕೋರಿ ಅರ್ಧ ವರ್ಷ ಇರ್ತದೆ ಅದೆಲ್ಲ ಮಿಕ್ಸ್ ಮಾಡ್ತೊಂಗ ಮಿಕ್ಸ್ ಮಾಡ್ತೊಂದು ಅವರ ಉಪ್ಪು ತೂದು ಒಂಥರ ಕೊದ್ದೆ ಅವಡು ಅದಾಯ್ತು ಕೊದ್ದಿದ್ದು ಚಿಕನ್ ಪೂರ ಬೇಯ್ಬೇಕ ಲಾಸ್ಟಿಗೆ ತಾರೈದ ಪೇರನ್ನು ಪಾಡ್ದು ತಾರೈದ ಪೇರು ಪಾಡ್ದು ಜಾಸ್ತಿ ಕೊದ್ದೆ ಆಯ್ರ ಬಲ್ಲಿ ಟೇಸ್ಟ್ ಪೋಪುಣ ಆಯ್ತಾ ಎಷ್ಟು ಬೆಚ್ಚ ಆಯ್ರ ಬಿಡೋಡು ಅದು ಒಂಜಿ ಕೊದ್ದಿ ಅವು ತಾರೈದ ಪೇರು ಪಾಡ್ದು ಚಿಕನ್ಲ ಬೇಯ್ತಂಡು ಲಾಯ್ಕ ಕೊದ್ದಿನಿತ್ತು ತಾರೈದ ಪೇರು ಪಾಡ್ಗ ಜಸ್ಟ್ ಒಂಜಿ ಕೊದಿ ಬತ್ತೀನಿ ಅವಕ್ಕ ಆಫ್ ಮಾಡ್ತೀನಿ ಅಂಟು ಖಜಿಪ್ಪಾಂಡು ಕೊದ್ದಿಂದ ಅಂಡು ಸಾರಿದ ಪೇರು ಪಾಡ್ಯ ಅಡಿತೊಂದು ಅಡಿ ತೋರಿಸ್ಬಿಡು ನನ್ನ ಗಂಟೆ ಒಂಜಾಂಡು ಅತ್ತಿಗೆ ಬತ್ತೇರಿಗೆ ಫೋನ್ ಮಾಡ್ತಾರೆ ರಿಕ್ಷಾ ಕಾತೊಂದು ಉಳ್ಳೇರು ಅಂತ ನಾನು ಬೇಲೆ ಅದು ನನ್ನ ಬೊಕ್ಕ ತಿಕ್ಕೊನಿಕ್ಲಿಕ್ಕೆ ಅತ್ತಿಗೆ ಬಂದಾಗ ವೀಡಿಯೋ ಮಲ್ಪೆ ಅತ್ತಿಗೆ ಏರು ಗೊತ್ತು ನತ್ತ ಸುರ್ಪನಕ್ಕೆ ಅತ್ತಿಗೆ ಲಾಸ್ಟ್ದ ಆರೆ ಬರೋಂದಿಪ್ಪುನು ನನ್ನ ಸುರ್ಪನಕ್ಕೆ ಅತ್ತಿಗೆ ಬತ್ತೇರ್ತಿಲ್ಲಿ ವೀಡಿಯೋ ಅದು ಯಾಕೆ ಬತ್ತೆ ಮಾತ್ರ ಮನಸ್ ಮಲ್ತು ಉಳ್ಳೇರು ಇನ್ನೂ ಒಂದಿಜ್ಜೆ ಮಾತ್ರ ಉಣ್ಣು ಇಷ್ಟ ಮುಚ್ಚಕ್ಕಲ್ಲ ಅಲ್ಲ ಹಾಂ ಮಾಡ್ತು ಕಪ್ಪಡಿ ಅಮ್ಮಕ್ಕ ಹೇಳ್ತಾ ಅನ್ಪುಕ ಗಮ್ಮತ್ತು ಟೊಮೆಟೊ ಸಾರಿಲ್ಲ ಟೊಮೆಟೊ ಸಾರು ಹತ್ತವ ಕೋರಿ ಸಾರು
ಅಕ್ಕ ಸೊಪ್ಪು ಪಲ್ಯ ಇಂಕು ಟೊಮೆಟೊ ಸಾರು ಸೊಪ್ಪು ಪಲ್ಯ ಅಕ್ಕ ಕೋಳಿ ಸಾರು ಮೀನು ಫ್ರೈ ಕೃಷ್ಣ ಅದು ಇದು ಚಾಕ್ಲೇಟ್ಲಾ ಕೃಷ್ಣ ಅದು ಸೇಮ್ ಕವರ್ ಹಾಂ ಅವು ಕೂಡ ಬೂಡ್ದು ಕವರ್ ಬೇತೆ ಮೊಬೈಲ್ ಬೇತೆ ಕೃಷ್ಣ ಗುರು ಅಪ್ಪನ ಕೊಂದು ಜನ ಬರ್ತಲೆ ಖಂಡಿತ ಮೊಬೈಲ್ ಪರ್ಮಿಷನ್ ಇಜ್ಜಲ್ಲಿ ಇಜ್ಜಲ್ಲ ಲಾಕು ಗೊತ್ತಿಜ್ಜು ಬಾಬ ಕೊಂಚ ಶೀತ ఇంకా వనస్పురాండ్ అట్టిగా నాకు పాత్ర ఉండిలేరు ఒక ఇట్ట కృష్ణ నటుకులాలు నేను సేమ్ దడ్డిగా అరిపాడారు అడ్డు ముక్కాలండి ఎంగంటే ఇది లైఫ్ రావడు ఒక ఫైర్ ఉండక అంచ ఒరెస్సోడు ఒరెస్సోడಕ್ಕೆ ఇంట్లోనే దీని మామిగా ಗೊತ್ತಿದ್ದಿಲ್ಲ ಅತ್ತಿಗೆ ಬರ್ತಾನೆ ಗೊತ್ತಾಗ್ತಂಡು ಚಿಕನ್ ಪೂರ ಕಣ್ಣಾಗ ಪಂಡ ಮುರಾಡಿ ಪಂಡಿತ್ತೇರು ಅತ್ತಿಗೆ ಬರ್ಪಂಡ್ ಸಂಡೆ ఒక ఫోన్ మళ్ళీచ్చాండు యాన్లా పని తీసాండు మామికి సర్ప్రైజ్ ఇప్పాడు ఒక దూరంగా మామి గుర్తాంది సర్ప్రైజ్ చూస్తాండు అతికి జనదిಲ್ಲ అమ్మకి పంతానా అని ఆ పండి తీసాండు అది గుర్తాండు చికెన్ కూర కన్నాక ఓకేనా నేను ఒక్క తిప్పానికి లేదు